ಅಂದ ಏ ಬರ ಬರಲ್ಲ ಚಾರ್ ಮಾಡ್ತೀಯ ಯಾ ಮಮ್ಮಿ ಮಲ್ಕೊಂಡು ನಿನ್ನೆ ಮಾರೆ ಮರಳಿ ಮಲ್ತೇನೆ ಆಯ್ತು ಸರಿ ಆಯ್ತು ಏ ಒಂಜಿ ನೋಟಿಫಿಕೇಶನ್ ಬೈತಿದ್ರ ಏ ಇನಿ ಮಿಲನ ಬರ್ತಿರತ ಅಂದಿಯಾ ಇನಿ ಮಿಲನ ಬರ್ತಿರಯಾ ಅಂದ ಅಂಚೆ ಇನಿ ಹೋದ ನಮ್ಮ ಸರ್ಪ್ರೈಸ್ ಗೊತ್ತ ಓಕೆ ವಿವಿಯನ್ ಕಾಲ್ ಮಾಡ್ತೆ ನಾವು ಒಟ್ಟಿಗೆ ಹೋಗಿ ಬರ ಮಾತಾಡಲ್ಲ ಯಾಮ ಕೂಡ ಕಾಲ್ ಯಾಮ ಕೂಡ ಹಾ ಹಲೋ ವಿವಿಯನ್ ಹಲೋ ದಾದಾ ಒಲ್ಲ ಇನಿ ಮಿಲನ ಬರ್ತಿರಯಾ ಈ ಬರ ಇಡೆ ನಮ್ಮ ಪೂರ ಪಿದಾರ್ಥ ಉಂಟುದಾ ಒಟ್ಟಿಗೆ ಹೋಯ್ ನಮ್ಮ ಓಕೆ ಓಕೆ ಯಾನಿತ್ತ ಬರ್ಪ ಒಂದು ಸರ್ಪ್ರೈಸ್ ಕೊಡ್ಕ ಏನಂತ ಅಂದ ಆವ ಈ ಬೇಕಲ್ಲ ನಮ್ಮ ಪಿದಾರ್ಥ ಉಂಟು ಏ ವಿವಿಯನ್ ಬಂದಾಗ ಲೇಟ್ ಆಪುಂದಿಯಾ ಬೋರ್ ಆವಂದುಂಟು ದಾದ ಆಪುನು ಅಂದ ಅಂಚನೆ ಟಿವಿ ಉಂಟು ನಮ್ಮ ಟೈಮ್ ಪಾಸ್ ಮಲ್ಪುಗ ಸೆಳೆವಾಯಿ ಸುಂದರೇ ನಲಿವಾ ಸುಂದರೇ ಸೆಳೆವಾಯಿ ಸುಂದರೇ ನಲಿವಾ Crowd again. 6 shy of another ODI century. He's got 8 of those so far. And that's a century. Number 20 for Rohit Sharma. ನಮಸ್ಕಾರ TV45ಗೆ ಸ್ವಾಗತ. ನಾನು ನಿಮ್ಮ ಆದರ್ಶ್ ಶೆಟ್ಟಿ. ಇಂದಿನ ಬ್ರೇಕಿಂಗ್ ನ್ಯೂಸ್ ಏನು ಬರ್ತಾ ಇದೆ ಅಂತ ನೋಡ್ಕೊಂಬರೋಣ. ದೇಶದೆಲ್ಲೆಡೆ ಕೊರೋನಾದೇ ಸದ್ದು, ಎಲ್ಲಿ ನೋಡಿದರೂ ಕೊರೋನಾ ಕೊರೋನಾ ಕೊರೋನಾ. ದೇಶದೆಲ್ಲೆಡೆ ಕೊರೋನಾ ಆವರಿಸಿದ್ದು, ಕೊರೋನಾ ನಿಯಂತ್ರಣಕ್ಕಾಗಿ ಮಾನ್ಯ ಪ್ರಧಾನಮಂತ್ರಿಗಳು ಜನತಾ ಕರ್ಫ್ಯೂಯನ್ನು ಜಾರಿಗೊಳಿಸಿದ್ದಾರೆ. ಭಾರತ ಸಂಪೂರ್ಣ ಬಂದ್ ಆಗಿದ್ದು, ಇದು ಜನರಿಗೋಸ್ಕರ, ಜನರ ರಕ್ಷಣೆಗಾಗಿ ಮಾನ್ಯ ಪ್ರಧಾನಮಂತ್ರಿಗಳು ಈ ನಿರ್ಣಯವನ್ನು ಕೈಗೊಂಡಿದ್ದಾರೆ. ಭಾರತ ಬಂದಿಯಾ ನಮಕ್ ಪಾರ್ಟಿಗೆ ವೈರ್ ಆಪುಜಿ ಇವರ ಕುಲ್ಲು ಮಾರ ಬಂದಿತ್ತು ನಕ್ಲೇಕಾಂಡ್ ನಮ್ಮ ಪೋಪ್ನ ಪೋಡಿ ಆತೆ ಅಲ್ಪ ಅಲ್ಪ ಪೊಲೀಸುಲರಿಗೆ ಪೊಂಡ ಕೊಡದ್ರೆ ಟಾಟಲ ಬೂರ್ನು ತಾಗಲ ನಮ್ಮ ಇನಿ ಪೋಪನ ಗೋಪುನಿ ಹಾ ಹಾಯ್ ಗೈಸ್ ಹಾಯ್ ಏನ್ ರೆಡಿ ಪೋಯಾ ಪೋಯ್ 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 ನಿಖಿಲ್ ಓಡೆ ಪೆದಾಡ್ತೀನಿ ಯಾನು ಓಡೆಲ್ಲ ಪೋರ ಬಿಡ್ಪುಜಿ ನಿಖಿಲ್ ನಿಖಿಲ್ ಓಡೆ ಪೆದಾಡ್ತೀನಿ ನಿಖಿಲ್ ನಾನು ಓಡೆಲ್ಲ ಪೋರ ಬಿಡ್ಪುಜಿ ಎಂಕ್ಲು ಒಡೆಲ್ಲ ಪೋಪ ಅವೆನ್ಕೇನ್ರಿ ಈರೇರಿ ಇನ್ನಿ ನಮ್ಮನ ದೇಶದ ಪಾಡ್ದಿನ ಕರ್ಫ್ಯೂ ಅವು ನಮ್ಮನ ಸೇಫ್ಟಿಗೋಸ್ಕರ ಐನು ದಾಲ ನಿಖಿಲ್ ಯೋಚನೆ ಮಲ್ಪಂದೆ ಇಡೀ ಊರು ತಿರ್ಗೊಂದಿತ್ತಾರಂಡ ನಮ್ಮನ ದೇಶದ ಪರಿಸ್ಥಿತಿ ಇಟಲಿ ದೇಶದ ತಿರ್ತು ಓಪನೇಟ್ ದಾಲ ಕಮ್ಮಿಜ್ಜಿ ಅಕಲ ಜನಸಂಖ್ಯೆ ತೂಂಡ ಖಾಲಿ 6 ಕೋಟಿ ಇಪ್ಪುನ ನಮ್ಮನ ದೇಶದ ಜನಸಂಖ್ಯೆ 130 ಕೋಟಿ ಜಾಸ್ತಿ ಉಂಡು ಅಂಚದಿಪ್ಪುನಾಗ ನಿಖಿಲ್ ಉನೇನು ಪೂರ ಮನಸ್ಸಿಡ್ದಿದ್ದು ಇಲ್ಲಡೆ ಉಂಟುದು ನಮ್ಮನ ಸೇಫ್ಟಿ ತುಯರಂಡ ಅವು ಬಾರಿ ಎಡ್ಡೆ ನಮಕ್ ಪಂತಿನ ಖಾಲಿ 21 ದಿನ ನಮ್ಮ ಸೇಫಾದ ಇಲ್ಲಡಿತ್ತು ಜರಂಡ ಒಂದು ಪೂರ ಭಾರತ ದೇಶದ ಪಗರ್ದು ನನ್ನೆಲ್ಲ ಜಾಸ್ತಿ ಆಪುನ ಸಂಖ್ಯೆ ಜಾಸ್ತಿ ಆಪುಂಡು ನಿಖಿಲ್ ಸೇಫ್ ಆದಿತ್ತಾರಂಡ ನಿಖಿಲ್ನ ಫ್ಯಾಮಿಲಿ ಎಲ್ಲ ಸೇಫ್ ಆದಿಪ್ಪುಂಡು ಪಂತಿನ 21 ದಿನ ನಿಖಿಲ್ ಇಲ್ಲಡ್ ಕುಲೋದು ಸಹಕಾರ ಮಲ್ತಾರಂಡ ನಿಖಿಲ್ ಪಂತಿನ ಗೌರ್ಮೆಂಟ್ ಇಲ್ಲ ಇಲ್ಲಡೆ ಪೋಯಿನ ಪೂರ ಅಗತ್ಯ ವಸ್ತುಲಿನ ಇಲ್ಲಡೆ ಕಂತು ಕೊರ್ಪಿನ ಮಂತಂಡು ನನ್ನ ನಿಖಿಲ್ ಯೋಚನೆ ಮಲ್ಪುಲೆ ದಾಯ್ತ ಮಲ್ಪುಡಂದು ಅಂದಿ ಆರು ಪನ್ಪುನಲ್ಲ ಸರಿಯಾ ನಮ್ಮ ಪೋಪಿನ ಬುಡ್ಚಿ ಪಾರ್ಟಿ ಕ್ಯಾನ್ಸಲ್ ಅನ್ಪುಗ ಆರ್ಲ ಬಂದು ನಮ್ಮ ಎಡ್ಡೆಗೋಸ್ಕರ ನಮ್ಮ ಎಡ್ಡೆ ಅನ್ನ ನಮ್ಮ ದೇಶದ ಎಡ್ಡೆ ಹಾಕೊಂಡು ನಾವು ನಮ್ಮ ಪೋಪನ್ ಗೋರ್ಚಿ ನಮ್ಮ ತುಲೆ ಮುಕ್ಕಲ ಪಾತೆರ ಕೇಂದ್ರ ಪೂರ ಪಾರ್ಟಿನ ಕ್ಯಾನ್ಸಲ್ ಮಲ್ತೇರು ಒಂಜಿ ಇದಕ್ಕೋಸ್ಕರ ನಮಲ ಎಂಚಿನ ಪ್ರೋಗ್ರಾಮ್ ಇತ್ತನಲ್ಲ ಕ್ಯಾನ್ಸಲ್ ಮಲ್ತದ್ದು ಇಲ್ಲಡೆ ಕುಲ್ಲುಗ ನಮಲ ಸೇಫ್ ಆದಿಪ್ಪುಗ ನಮ್ಮನ ದೇಶನಲ್ಲ ಸೇಫ್ ಆದಿಕ ಸ್ಟೇ ಹೋಮ್ ಸ್ಟೇ ಸೇಫ್